ಇಂದು ಕಂಬಳದ ಪಿರಾವುದ ಸ್ಟೋರಿ ಬಜಿಲ್ ವಸಂತಿರ ಲೆಪ್ಪುನಾರಿ ಇರೇ ನೆಂಚಲೆಪ್ಪನೆ ಬಜಿಲ್ ವಸಂತ ಲೆಪ್ಪು ಊರುಡು ಅಲ್ಪ ಅಲ್ಪ ಕಂಬಳ ಆಪುಂಡು ಕಂಬಳದ ಒಟ್ಟುಗು ಕಂಬಳದಕ್ಲು ಒಣಸ್ದಾದ ಮಲ್ಪೇರು ಅಕ್ಲಿಗೆ ಎಂಚ ವ್ಯವಸ್ಥೆ ಅನ್ವನು ಓಲ್ಲ ಸಾರ್ವಜನಿಕವಾಯಿನಂಚಿನ ಒಣಸ್ದ ವ್ಯವಸ್ಥೆ ಇಪ್ಪು ಐತೊಟ್ಟುಗು ಕಂಬಳದ ಟೀಮ್ ದಕ್ಲ ಅಕ್ಲಕ್ಲೆಗ್ ಅಕ್ಲಕ್ಲವೇ ಏನಂಚಿನ ಒಂಜಿ ಅಡಿಗೆ ಭಟ್ರು ಇಪ್ಪೇರು ಅಕ್ಲಕ್ಲೆಗ್ ಏನಂಚಿನ ಒಂಜಿ ಒಣಸ್ದ ವ್ಯವಸ್ಥೆ ಪುಣುತಲು ಎಂದಿತ್ತೆ ಎಂಕ್ಲು ಎರ್ಮಾಲ್ ದಾಕ್ಲ ಟೀಮ್ ಉಂಡುಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡೆನ ಟೀಮ್ ಉಂಡು ಒಂದೇ ಗಂಜಿ ಬೇಯ್ತೋಂದುಂಡು ಅದೇ ಗಂಜಿ ಅದೇ ಗಂಜಿ ಬೇಯ್ತೋಂದುಂಡು ತುಜ್ಪಲೆಗೆ ಗಂಜಿ ಬೇಯ್ತೋಂದುಂಡು ಸಾರ್ಗ್ ರೆಡಿ ಆತಂಡು ದಾದ ಮತ್ತ ಮಲ್ದೇರು ಮಧ್ಯಾಹ್ನ ಗಂಜಿ ನೀ ಗಂಜಿ ಮಲ್ಪುನು ಎಂಕುಲು ಗಂಜಿ ಮಲ್ಪುನು ಕಾಂಡ ಬೈಯಡು ಪೂರ ಗಂಜಿ ಮಲ್ಪುನು ಬೊಕ್ಕ ತರಕಾರಿ ಕಚ್ ಮಲ್ಪುನು ಬೊಕ್ಕ ಉಪ್ಪಡ್ ಕನಪ್ಪ ಉಪ್ಪಡ್ ಬೊಕ್ಕ ಚಟ್ನಿ ಪೂರ ಮಲ್ಪ ಐಟನ್ ಮಲ್ಪುನು ಬೊಕ್ಕ ನಾನ್ ವೆಜ್ ದಾಲ ಮಲ್ಪುಜ ಎಂಕುಲು ದಾಲ ಮಲ್ಪುಜ ಐತೆ ಇನಿ ದಾದ ಮತ್ತೊಂಡು ಇತ್ತೆ ಟೊಮೆಟೊ ಸಾರು ಮಲ್ಪಂದುಲ್ಲ ಕಟ್ ಮಲ್ತಿತ್ತ ಬೊಕ್ಕ ಚಟ್ನಿ ಉಂಡು ಉಪ್ಪಡು ಉಂಡು ಐಟೆ ಎಂಗಲ್ ಪೂರ ಒಂದು ಮಲ್ತೊಂದು ಒನಸ್ ಮಲ್ಪ ಬೊಕ್ಕ ಅವು ಕುಡುತ ಸಾರು ಇತ್ತ ಕುಡುತ ಸಾರು ಮಲ್ತೊಂದುಲ್ಲ ಕುಡುತ್ತ ಸಾರು ಕುಡುತ ಸಾರು ಏತ್ ಜನ ಇಪ್ಪೇರು ನಿಕ್ಲ ಒಣಸ್ ಎಂಕಲ್ನ ಇತ್ತ ಒಂಜಿ 50 ಮಟ್ಟ ಜನ ಅಲ್ಲ 50 ಜನ ಮಟ್ಟ 50 ಜನ ಒಣಸ್ ಈರ್ ಮಲ್ಪುನು ಏತ್ ಬೋಡಪ್ಪನ ಗ್ಯಾಸ್ ಗ್ಯಾಸ್ ಒಂಜಿ ಅಂಡೆ ಪೂರ ಬುಲ್ಗ 10 ರೂಪಾಯಿ ಎಂಕಲು ಖಾಲಿ ಆಪುಜಿ ಅಣ್ಣ ಒರಿ ಉಂಡು ಅಣ್ಣ ಕಾಂಡ ಚಾದಿ ಎರಡು ನಾಷ್ಟ ಮಲ್ಪ ಎರಡು ಕಾಂಡದ ನಾಶ ಅದ ಕಾಂಡದ ಎಂಗ್ಲು ಸಜ್ಜಿಗೆ ಬಜಿಲ್ ಮಲ್ಪುವ ಬೊಕ್ಕ ಜನ ಸೀರ ಮಲ್ಪುವ ಬೊಕ್ಕ ಕಾಂಡ ಬೇಗ ಬನ್ನಾಗ ನೀರು ದೋಸೆ ಪುಂಡಿ ಪೂರ 10 ರೂಪಾಯಿ ಎಂಗ್ಲು ಬನ್ನಾಗ ಪುಂಡಿ ಪುಂಡಿ ಗನಪ್ಪ ಒಂದಿನ ನೀರು ದೋಸೆ ಗನಪ್ಪ ಒಂದಿನ ಸೇಮೆ ದಡ್ಡೆ ಗನಪ್ಪ ಚಟ್ನಿ ಗನಪ್ಪ ಅವು ಎಂಗ್ಲೆ ಮಧ್ಯಾಹ್ನ ಒಡ ಹಾಕೊಂಡು ಐಡ್ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಎಂಕುಲು ಗಂಜಿದ ರೆಡಿ ಮಲ್ಪ ಬೊಕ್ಕ ಐಡ್ಬೊಕ್ಕ ಬಜಿಲ್ ಪೂರ ಮಲ್ತಿಪ್ಪ ಬಜಿಲ್ ಮಲ್ಪ ಬೈಯದ ಮಧ್ಯಾಹ್ನ ವನಸ ಪೂರ ಖಾಲಿ ಹಣ್ಣು ಜನ ಜಾಸ್ತಿ ಇತ್ತಂಡ ಖಾಲಿ ಹಣ್ಣು ಕೂಡ ಎಂಗ್ಲು ಪೂರ ಬಾಕಿದ ರೆಡಿ ಮಲ್ಪ ಮೂಲ ಭತ್ತದ ನಿಕ್ಲು ಪುಂಡಿ ಪೂರ ಮಲ್ಪಣ ಉಂಡ ಇಜ್ಜಿ ಎಂಗ್ಲು ಕಾಂಡೆ ಬನ್ನನೆ 10 ರೂಪಾಯಿ ಒಂದು ಕಾಂಡೆ ಬನ್ನ 10 ರೂಪಾಯಿ ಮೂಲ ಬೆಚ್ಚ ಅನ್ಮ ಅಂದೇ ಒಂದು ಕಾಂಡದ ತಿಂಡಿ ಅದೇ ಕಾಂಡದ ತಿಂಡಿ ಐದು ಕತ್ತಲು ಯಾರು ಒಣಸ್ ಮಲ್ತೊಂದುಲ್ಲೇರು ಗಂಜಿ ಮಧ್ಯಾಹ್ನ ಗಂಜಿ ಬೊಲ್ಪುಗು ಸಜ್ಜಿಗೆ ಬಜಿಲ್ ತುಕ ಮುಕ್ಕಲ್ಡೊಂಜಿ ಕೇನ್ಗಲ್ ಒಣಸ್ ಮಲ್ಪುನ ಹಾಕಲ್ದಲ್ಲ ಪಾತೆರಪಾಗ ಅಂಚನೆ ಒಂಜಿ ಟೀಮ್ ದ ಪರಿಚಯ ಆತೆ ದಾದ ಪಂಡ ಎರ್ಮಾಲ್ ದಾಖಲು ದಾದ ಮತ್ತ ಮಲ್ತೊಂದುಲ್ಲೇರು ಎಂದು ಗೊತ್ತಾಂಡು ನನಾತ್ ತಂಡ ದಾಖಲು ನಟೆಗ್ಲ ಪಾರುಂಡು ಅಡಿಗೆ ದಲ್ಪ ಪಾತ್ರ ಉಂಡು ತುಕ ಅಕ್ಕಲ್ದ ಆಯ್ತ ಮತ್ತ ಮಲ್ಪೇರು ಮೂಲ ಗಂಜಿ ಉಂಡು ಪುಂಡಿ ಉಂಡು ಬಜಿಲ್ ಉಂಡು ಐಡ್ದು ಬುಕ್ಕ ಟೊಮೆಟೊ ಸಾರುಂಡು ಕುಡುತ್ತ ನೀರುಂಡು ಚಟ್ನಿ ಉಂಡು ಉಪ್ಪಡುಂಡು ಬಂಜರ ಒಣಸುಂಡು ತುಕ ಬೇತೆ ಟೀಮ್ ದಾಖಲು ದಾದ ಮಲ್ತೊಂದುಲ್ಲೇರು ಒಂಜಿ ಟೀಮ್ ದಾಂಡು ನಾನೊಂಜಿ ಟೀಮ್ ಇತ್ತು 20 ಪಾನಿಲ ದಾದ ಮಲ್ದಿರ ಮುಲ್ಲ ಗಂಜಿ ಬಗದುಂಡು ಉಪ್ಪಿನಕಾಯಿ ತಿಂಡಿಗೆ ದಾದ ತಿಂಡಿ ದೋಸೆ ಇಡ್ಲಿ ಇಡ್ಲಿ ಮಲ್ತಂದ ಹೋಟೆಲ್ ಕೆಲವು ಹೋಟೆಲ್ ಹಿಡಿದ್ರೆ ತೋರ್ಪಟ ಬೇರೆ ಈ ಬಲೆ ಗಟ್ಟಿ ಬಾರಿ ಖುಷಿ ದಾದ ತಿಂತಾರೆ ಇಡ್ಲಿ ಗಂಜಿ ಖುಷಿ ಅಪ್ಪನ ಗಂಜಿ ಮಧ್ಯಾಹ್ನ ಖುಷಿ ನಮ್ಮ ಜೊತೆಗೆ ತುಳು ಬರ್ತದ ಇಲ್ಲ ನಮ್ಮ ಜೊತೆಗೆ ಕಂಬಳ ಓಟಗಾರ ಬೈಂದೂರಿನ ವಿವೇಕ ಪೂಜಾರಿ ಅವರು ಇದ್ದಾರೆ. ಬಹಳ ಸಾಹಸಿಗ ಬಹಳ ಅದ್ಭುತ ಓಟಗಾರ ಅನ್ನುವಂಥ ಹೆಸರನ್ನ ಪಡೆದಿರುವವರು ವಿವೇಕ ಪೂಜಾರರೇ. ಈ ನಾವು ಮಾಡ್ತಿರೋದು ಏನು ಗೊತ್ತಾ, ಈ ತಿಂಡಿ ಊಟ ಕಂಬಳದಲ್ಲಿ ಬಂದ್ರೆ ಅವ್ರವರೇ ಮಾಡ್ಕೊಂಡು ತಿನ್ನೋದು. ನಿಮಗೆ ಯಾವ್ದು ಇಷ್ಟ ಕಂಬಳದಲ್ಲಿ ತಿನ್ಲಿಕ್ಕೆ? ಗಂಜಿ ಊಟನೇ. ಗಂಜಿ ಊಟ ನೀವು ಮನೇಲಿ ಎಂತ ಮನೇಲಿ ಮಾಮೂಲಿ ಊಟ. ಕಂಬಳದಲ್ಲಿ ಬಂದ್ರೆ ಗಂಜಿ ಊಟ. ಗಂಜಿ ಎಷ್ಟು ತಾಕತ್ತು ಕೊಡ್ತದೆ? ತಾಕತ್ತು ಬರ್ತದೆ, ಹಾಗೇನಿಲ್ಲ. ಓಡುವಾಗ ಗಂಜಿಗೆ ಕಾಂಬಿನೇಷನ್ ಚಟ್ನಿ ಇರ್ತದೆ, ಚಟ್ನಿ ಆಮೇಲೆ ಬೇರೆ ತರಕಾರಿ ಬಾಜಿ ಎಲ್ಲ ಇರ್ತದೆ. ಈ ಕಂಬಳದಲ್ಲಿ ಎಲ್ಲ ಒಟ್ಟಾಗಿ ತಿನ್ನುವಾಗ ಎಷ್ಟು ಖುಷಿ ಆಗ್ತದೆ. ಅದು ಮನೆಯಲ್ಲಿ ಫ್ಯಾಮಿಲಿ ಅವರು ಫಂಕ್ಷನ್ಗೆ ಬಂದು ಕೂತವಾಗ ಹೇಗಾಗ್ತದೆ ಹಾಗೆ. ಓಕೆ, ಆಲ್ ದಿ ಬೆಸ್ಟ್. ಈಗ ಹೊರಟ್ರ ನೀವು? ನಿಮ್ಮನ್ನು ತಡೆದಿದ್ದಕ್ಕೆ ಬೇಜಾರಾಯ್ತು? ಇಲ್ಲಪ್ಪ, ಹಾಗೇನಿಲ್ಲ. ಇವತ್ತು ಹೇಗೆ ಈ ಕಂಬಳ, ಈ ವರ್ಷದ ಕಂಬಳ ಹೇಗಾಯ್ತು ನಿಮಗೆ? ಕಂಬಳ ಆಗ್ತಾ ಉಂಟಲ್ಲ. ನಿಮಗೆ ಯಾಕೆ ತುಳು ಬರುದಿಲ್ಲ?
ತುಳು ನಮ್ಮ ಕಡೆ ತುಳು ಕಮ್ಮಿ ಅಲ್ಲ. ಸ್ವಲ್ಪ ಸ್ವಲ್ಪ ಇಲ್ಲಿ ಹೇಳಿದಾಗ ಅರ್ಥ ಆಗ್ತದೆ, ಈಗ ಎಂತೆಲ್ಲ ಬರ್ತದೆ? ರಿಪೀಟ್ ಮಾತಾಡ್ಲಿಕ್ಕೆ ಸ್ವಲ್ಪ ಕಷ್ಟ ಆಗ್ತದೆ. ಅಲ್ಲ ಈಗ ಎಂತೆಲ್ಲ ಬರ್ತದೆ ನಿಮಗೆ? ಎಲ್ಲ ನೀವು ಹೇಳಿದಂಗೆ ಅರ್ಥ ಆಗ್ತದೆ ಈಗ. ಒಂದೆರಡು ಮಾತಾಡಿ. ಅದು ಸ್ವಲ್ಪ ಕಷ್ಟ ಅನ್ಸುತ್ತೆ. ಕಷ್ಟ ಉಂಟು. ಆಯ್ತು. ಇದು ವಿವೇಕ್ ಪೂಜಾರಿಯವರ ಮಾತು. ನೋಡಿ ಅಡಿಗೆ ಹೇಗೆ, ಕೆಲವರು ಅಡಿಗೆ ಕೆಳಗೆ ಮಾಡಿದ್ರೆ ಕೆಲವರು ಪಂಡ ಒಂದು ಮಸ್ತ್ ಜನ ಈ ಟೆಂಪೋಡೆ ಅಡಿಗೆ ಅಲ್ಪೇರಿ ಟೆಂಪೋಡೆ ಪೂರ ಸೆಟಪ್ ಮಲ್ತಿಪ್ಪೇರು. ನನಂಜಿ ರಡ್ಡು ಟೀಮ್ ದಾಖಲೆ ಎಂಚ ಅಡಿಗೆ ಅಲ್ಪೇರಿಂದ ತೂಕ ಅಕಲೇನೆಲ್ಲ ಇವರ ಅದೇ ತೊಂಗ ನಾರಾಯದ ಯುವರಾಜ್ ಜೈನರ್ನ ಟೀಮ್ ದ ಅಡಿಗೆದ ಕೋನೆ ಒಂದು ದಯವಿಟ್ಟು ಒಂದು ಟೆಂಪೋದ ಉಲಾಯಿ ಅಡಿಗೆ ಮಲ್ತ ಒಂದು ಇರ್ತಲೆ ಒಂದು ನಾರಾಯದ ಅಕಲು ತುಕ ಅಂದೆ ಮೂಲ ಪಲ್ಯ ರೆಡಿ ಉಂಡು. ಬೀಟ್ರೋಟ್ ಪಲ್ಯಗೆ ಇಂಥ ಪಲ್ಯ ಬೀಟ್ರೋಟ್ ಬೀಟ್ರೋಟ್ ಪಲ್ಯ ಒಂದು ಉಪ್ಪಿನಕಾಯಿ ಇಂದು ಇಲ್ಲಲೆ ಮಲ್ತಾನ ಉಪ್ಪಾಡ ಇಲ್ಲಲೆ ದಾದ ಉಪ್ಪಾಡೊಂದು ಕುಕ್ಕುದ ಉಪ್ಪಾಡ ಭಯಂಕರ ಮಾರೆ ಇಂದೇ ಕುಕ್ಕುದ ಉಪ್ಪಾಡುಂಡು ಇಂದೇ ಕುಕ್ಕುದ ಉಪ್ಪಾಡು ನಾಗೇಂದ್ರ ತುಲೆ ಉಲಾಯಿ ಪೋತುಲೆ ಕುಕ್ಕುದ ಉಪ್ಪಾಡು ಹಿಡಿದು ಕುಕ್ಕ ಗಂಜಿ ದೊಜ್ಪಳೆ ಗಂಜಿ ಗಂಜಿ ಉಪ್ಪಾಡ್ಲ ಗಂಜಿಲ ಅಣ್ಣ ಇಂದೇ ಕೊರ್ಲಾರೆ ಪಲ್ಲೆ ದಾದ ಮಾತಾವನು ಬರು ತಿಂಡಿ ಗಂಜಿ ಉಪ್ಪಾಡು ಬೊಕ್ಕ ಪಲ್ಯ ಮಲ್ಪ ಸಾಂಬಾರು. ನೀ ಸಾಂಬಾರು ಮಲ್ದಿ ನನ್ನ ಮಲ್ಪೋಡು ಸ್ವಲ್ಪ ತಿಂಡಿಗೆ ಸ್ವಲ್ಪ ತಿಂಡಿಗೆ ಸಜ್ಜಿಗೆ ಮಲ್ದೀನಿ ಅದನ್ನ ಬೆತ್ತ ಬೆತ್ತ ಮಲ್ಪ ಬಜಿಲು ಬಜಿಲು ಬೊಕ್ಕ ಉಪ್ಪಿಟ್ಟು ಸೇಮಿಗೆ ಉಪ್ಪಿಟ್ಟು ಒಂಜಿ ನಮ್ಮಲ ಒಂಜಿ ಬೆತ್ತ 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 ಬರ್ಪೇರ ಹಾಕಲ್ಲ ಅಡಿ ಎಂಗ್ಲಾಗಿತ್ತ ಒಂದೇ ಇಲ್ಲಿ ಒಂದೇ ಇಲ್ಲಿ ಟೆಂಪೋಡೆ ನೋಡಿ ತುಲೆ ತುಲೆ ಸೋಕುಡು ಟೆಂಪೋಡೆ ತುಲೆ ಎಂಚ ಸೆಟ್ಟಿಂಗ್ ಮಲ್ದಿರ್ ತುಲೆ ಸೋಕುಡು ಟೆಂಪೋಡೆ ಸೆಟ್ಟಿಂಗ್ ಮಲ್ದ ಟೆಂಪೋಡೆ ಅಡಿಗೆ ಫುಲ್ಲು ನೀರ್ಲ ಇಲ್ಲಲ್ದೆ ಕೊನಪರ ಅಡಿಗೆಗಲೆ ನೀರ್ಲ ಡ್ರಮ್ಮುಲ್ ಎಡು ಪುರ ದಿಂಜ ಒಂದು ಇಲ್ಲಲ್ದೆ ಬರ್ಪೇರಿಗೆ ಅಡಿಗೆಗೆ ಇಲ್ಲಲ್ದೆ ನೀರು ಪುರ ಕೊಣತ್ತದ ಅಡಿಗೆ ಅನ್ಕೊಂತ ಒಂಜಿ ಕ್ರಮ ಒಂದು ಕಂಬಳ ಕ್ಷೇತ್ರ ಮಾತ್ರ ತೂಲಿ ತುಕ ಮಿಜಾರ್ ದಾಖಲೆ ನಡೆಯವರ ಪೋಯ್ ಅವ್ಲು ದಾಯ್ತ ಮಾತ ಮಲ್ಪೇಡ್ತು ಅಡಿಗೆದ ಸ್ಟೋರಿ ನನೊಂಜಿ ಟೀಮ್ ಉಂಡು ಮಿಜಾರ್ ದಾಖಲೆ ದಾದ ಮಾತ ಅಡಿಗೆ ಮಲ್ದೇರಂದು ತೊಜ್ಪ ಒಂದುಲ್ಲೇರು ಅರ್ನ ಪುದರಿಂಜಿನ ವಸಂತೇರು ಬಂಡದು ಅಶ್ವತ್ಪುರ ವಸಂತೇರು ತೊಲೆ ಸಜ್ಜಿಗೆ ಮಲ್ದೇರಿ ಇನ್ನು ಬೊಲ್ಪುಗು ಹಿಡ್ದು ಬುಕ್ಕ ಓ ಇಂಥ ಸ್ಪೆಷಲ್ ಅಷ್ಟು ದಾದುಂಡು ಇದೇ ಬಲೆ ಇರು ಅಶ್ವತ್ಥಪುರ ಅಡಿಗೆದಾರ ದಾಯ್ತ ಮಾತ ಮಲ್ಪುರ ಸಜ್ಜಿಗೆ ಬಜಿಲ್ ಪದ್ದಿಂಗಿ ಬೇತೆ ತಿಂಡಿ ಐಟಮ್ಸ್ ದಾದ ಸೇಮಿಗೆ ಇನ್ನು ಪುಂಡಿ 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 ಅನ್ಬೋರಿ ಅಡಿಗೆದವಳು ಅಕ್ಕಿ ಇಟ್ಟು ಬತ್ತೊಂದು ಅಕ್ಕಿ ಇಟ್ಟು ಬರ ಮಲ್ಪುರ ಬೊಕ್ಕ ಬೇತೆ ಗಂಜಿ ಗಂಜಿಗೆ ದಾದೆ ಪುಂಡು ಗಂಜಿಗೆ ಕಜಿಪುರ ಟೆಂಪೋಡೆ ಮಲ್ಪುಣ ಅದು ಅಡಿಗೆ ಟೆಂಪೋಡೆ ಅಡಿಗೆ ಅನ್ಪಣೆ ಎಂಚ ಮಲ್ತೊಂದು ತಜಿಬಂದಲ್ಲ ಅದ ಟೆಂಪೋಡೆ ಅಡಿಗೆ ಅನ್ಪಣೆ ಟೆಂಪೋಡೆ ಫುಲ್ ಸೆಟ್ಟಿಂಗ್ ಮಲ್ತದು ಅಡಿಗೆ ಅನ್ಪಣೆ ತುಲೆ ಎಂದೇನು ತಿಂದಿನ ಕಲ್ ಪೂರ ತುಲೆ ಮುಲ್ಲ ಎಂಚ ಒಳ್ಳೆಯರಿಂದ ದಾದನ ಬುದಾರ ಮೆಲ್ರಾಯ್ ಬಂದ ಬಲ್ಲೆ ಎಂಚ ಒಂದು ಈರೆಗೆ ಮುಲ್ಪ ಒಂಜಿ ಕಂಬಳದ ಅಲ್ಪ ಒಣಸೋನ್ಮಂಡ ಒಟ್ಟುಗು ಎಂಚ ಅನ್ಸೌಂಡು ಇಂಕ್ಲೆಗ್ ಮನ ಕಮಲದ ಅಲ್ಪ ಒಣಸ್ಕೊಂಡು ಖುಷಿ ನಮ್ಮ ಪೂರ ಟೀಮ್ದಾಗ ಒಟ್ಟಾದ ನಮ್ಮ ಒಂಜಿ ಒಟ್ಟು ಸೇರ್ದು ಮನ ಪೂರ ಬೇಲೆಲ್ಲ ಒಟ್ಟು ಸೇರ್ದು ಅದಕ್ಕೆ ಹೆಲ್ಪ್ಫುಲ್ ಮಲ್ಪು ಅಡಿಗೆ ಬೊಕ್ಕ ಇರುತ್ತದ ಬೇಲೆ ಉಂಡ ಪೂರ ಬೇಲೆ ಒಟ್ಟು ಸೇರ್ದು ಮಲ್ಪುದು ಯಾರಿಗೆ ದಾದ ಪೂರ ಹೆಲ್ಪ್ ಅವಳಿಗೆ ಪೂರ ಮಲ್ತಿದ್ದ ಅವ್ನು ನಮ್ಮ ಒಟ್ಟು ಅದೊಂದು ಟೀಮ್ದಾಗ ಒಟ್ಟು ಅದೊಂದು ಒಣಸ್ ಮಲ್ಪುರ ಬಂಡ ಒಂಜಿ ಖುಷಿತ ವಿಷಯ ಅಂತ ಮನೋಲಿ ಆರು ಮಲ್ಪುಣ ಅಡಿಗೆ ಬಾರಿ ಇಷ್ಟ ಈರೆಗೆ ಎಂಕಾಪುರ ಬಜಿಲ್ ಅದಕ್ಕೆ ನಮ್ಮ ಬಜಿಲ್ ವಸಂತೀರ ಅನ್ಲೆಪ್ಪುನು ಬಜಿಲ್ ವಸಂತೀರ ಅರ ಪುದರ್ ವಸಂತೀರ ನಮ್ಮ ಪೂರ ಟೀಮ್ದಾಗ ಒಂಜಿ ಪುದರ್ ಬಜಿಲ್ ವಸಂತೀರ ಅನ್ಲೆಪ್ಪುನಾರಿ ಅಂದ ಅರೇನು ಬಜಿಲ್ ವಸಂತೀರ ಅನ್ಲೆಪ್ಪುನ ಅಂದ ಈರೆ ಪನ್ಲೆ ಅಂದ ಆತ ಇರೇನು ಎಂಚಲೆಪ್ಪನೆ ಬಜಿಲ್ ವಸಂತ ಒಂದು ಟೈಟಲ್ ಗಾಂಡ್ ರೈತಲ್ ಬಜಿಲ್ ವಸಂತೀರ ಆತ ಅಣ್ಣ ಈರು ಏಸ ಮಾಡ್ದಿಂಚಿ ಕಂಬಳ ಬರ್ಪಾರು ಈ ಕಂಬಳದ ಅಲ್ಪ ಅಡಿಗೆ ಮಲ್ಪುನೇತ ಖುಷಿ ಒಟ್ಟು ಗುನುಪುನೇತ ಖುಷಿ ಎಂಚ ತೊಂದ್ರೆ ಎಡ್ಡೆಂಡು ಒಣಸು ಮಾತ ತೊಂದ್ರೆ ಬಾ ಕ್ಲೀನ್ ಒಣಸು ಮಾತ ಹತ್ತೆರಡು ದಾರ ಮಂಡ್ಯ ದಾರಂಚಿ ಕಡಕ್ ಚಾ ಉಂಡು ಸಜ್ಜಿಗೆ ಬಜಲ್ ಉಂಡು ಕಡಕ್ ಚಾ ಕಣ್ಣ ಬೊಂಡ ಕಣ್ಣ ಉಂಡು ಚಾ ಬೊಂಡ ಚಾ ಉಂಡು ಬೆಂಚಿನ ಬೊಂಡ ತಿಂಡಿ ಪೂರ ಉಂಡು ಪೂರ ಉಂಡುಗಲ್ಲ ವ್ಯವಸ್ಥೆ ವಸಂತರ್ನ ಬಜಿಲ್ ತೊಂದ್ರೆ ಬಜಿ ಮಲ್ಪೇರ ಅಂತ ಮಲ್ಪೇರು ತೊಂದರೆ ಜಾತ ತುಲೆ ಇಂದು ಮಿಜಾರ್ದ ಟೀಮ್ ದಾಖಲೆ ಆಯ್ತೊಟ್ಟು ನಾನೊಂದು ವಿಷಯ ಉಂಡು ಮೆಡಲ್ ಗೆಲ್ತಿರಂಡದ ಆಯ್ತು ಉಂಡಿಗೆ ಮೆಡಲ್ ಗೆಲ್ತಿರಂಡದ ಅದನ್ನ ಪಾರ್ಟಿ ಉಂಡಿಗೆ
ಮೆಡಲ್ ಗೆತ್ತರೆ ಇಂಗ್ಲಿಕ್ ಮುಲ್ತುರ್ದು ಪಿತಣ್ಣಂಗನ ಇಲ್ಲಾಡು ಕೋರಿ ಬೊಕ ನಮ್ಮ ಜವನರ ದಾದ ಬೋಡು ದನಿ ಅವು ದುಂಬೆ ಇಂಗ್ಲೆ ಅವಳು ಪಾತ್ಯರ್ದು ರೆಡಿ ಮಲ್ ದೀಪೇರು ಹಿಂಗೆ ಖುಷಿ ಹೋದಪ್ಪ ನಂಗೆ ಬೋದು ಇರುತ್ತೆ ಬೇಲೆ ಮಲ್ಪ ಇರುತ್ತೆ ಬೇಲೆ ಆದ ಬೊಕ ಎರುನು ದೆಕ್ಕದು ಐತ ಬೇಲೆ ಮಲ್ತದ ಎಣ್ಣೆ ಪೂಜಿದು ಒಲೆ ಕಟ್ಟದು ಬೆಚ್ಚ ನೀರು ಪೂರ ಪಾರ್ದು ಒಲೆ ಕಟ್ಟದ ಬೊಕ ಇಂಕ್ಲು ಪೂರ ಮೀದ ಆದ ಬೊಕ ಇಂಕ್ಲೆ ಒಣಸ್ ಉಂಡು ಒಣಸ್ ಆದ ಬೊಕ ಒಣಸಕ್ಕೆ ಪೂರ ಆರು ದುಂಬೆ ಕಂದಿಪ್ಪೇರು ಅವು ಆರೆ ಮನ್ನ ಇಂಕ್ಲೆ ಗೊತ್ತು ಪೂಜೆ ಆರೆ ದುಂಬೆ ಕಂದೀಪೇರು ದಾದ ಬೋರ್ಡ್ ಒಂದು ಕೇನು ಇರುತ್ತೆ ಹೌದಾಯ್ತಾ ದಾದ ಎಂಕಿಲು ಹೂವು ಕೇನೋಡ ಜಮ ಹೂ ಕೇಂಡಲ ಆರು ಕಂದು ಕೊರ್ಪೇರು ಎಂಕ್ಲೆಗ್ ಎಂಕ್ಲೆಗ್ ಕೇಕ್ ಕೇಕ್ ಕಟ್ಟಿಂಗ್ ಮಲ್ತದ ಕೇಕ್ ಕಟ್ಟಿಂಗ್ಲ ಮಲ್ದಾರ ಅತ್ ಆ ಜನ ಪಂಡ್ ದಾದ ಬೋರ್ಡು ಒಂದು ಕೇನುವರಿಗೆ ದಾದ ಬೋರ್ಡು ಒಂದು ಕೇನುವರಿ ಎಂಕುಲು ದಾದ ಬೋರ್ಡ್ ಬಂಡ ಎಂಕ್ಲೆ ಜ್ಯೂಸ್ ಐಟಮ್ ಪೂರ ಪನ್ಪ ಬೊಕ ಕೇಕ್ ಸ್ವೀಟ್ಸ್ ಲೈಮ್ ಜ್ಯೂಸ್ ಸ್ವೀಟ್ಸ್ ಲೈಮ್ ಜ್ಯೂಸ್ ಲೈಮ್ ಜ್ಯೂಸ್ ಬೊಕ ಕ್ಯಾಟರಿಂಗ್ ಫುಡ್ ಇಪ್ಪುಂಡು ಬೊಕ ಬೇತೆ ಬೇತೆ ಐಟಮ್ ಫುಡ್ ಇಪ್ಪುಂಡು ಲೈಮ್ ಜ್ಯೂಸ್ ತೊಟ್ಟು ಗುಣಿಸು ಜ್ಯೂಸುಲು ಉಂಡಾ ಅವು ಬೋರ್ಡ್ ಹಾಪುನಾಗ್ಲೆಗ್ ವ್ಯವಸ್ಥೆ ಮಾಡಿ ಉಂಡಾ ಗುಣಿಸು ಜ್ಯೂಸುಲು ಉಂಡು ಪಾರ್ಟಿ ಮಲ್ಪಡತೆ ಪಾರ್ಟಿ ಮನ್ಪ ಎಂಕುಲು ಮಾಡ್ಲಾಂಡ ಪಾರ್ಟಿ ಉಂಡೆ ಬರ್ಜರಿ ಪಾರ್ಟಿ ಫಿಕ್ಸ್ ದನಿನ ಗಮ್ಮತಿ ಅವು ಮಾಡ್ಲಾಂಡ ಕಂಟಿನ್ಯೂಸ್ ಅವು ಧೈರ್ಯ ಪಾರ್ಟಿ ಉಂಡ ಬಂದಿದ್ದು ಮುಲ್ಪ ಈ ಒಟ್ಟುಗೊಂಜಿ ಒಣಸ್ ಮಲ್ಪೊಂಜಿ ಖುಷಿ ಎಂಚ ಅವು ಒಂಜಿ ಪಂಡ ರಡ್ಡು ದಿನ ಎಂಕುಲು ಇಪ್ಪ ರಡ್ಡು ದಿನ ಎಂಕುಲು ಒಂಜಿ ಅಣ್ಣ ಮೆಕ್ಯಾನಕಲ ಒಂಜಿ ಫ್ಯಾಮಿಲಿ ಅದು ಒಂಜಿ ಪಂಡ ಎಂಕುಲು ಪಂಡ ಒಂಜೊಂಜಿ ಊರ್ದಾಕ್ಲುಲ್ಲ ನೆಟ್ ಹೆಚ್ಚದು ಮೂಡುಬಿದ್ರೆ ಧರ್ಮಸ್ಥಳ ಉಜಿರೆ ಅಂಚ ಪೂರ ಒಲ್ಲೇರು ಪಂಡ ಏರ್ಲ ಪರಿಚಯ ಒಂದಪ್ಪಗ ಎಂಕುಲು ಮೂರು ಒಟ್ಟಿಗೆ ಅದು ಪರಿಚಯ ಅದು ಒಂಜಿ ಅಡ್ಡ ಭಾವನಾಡು ಒಟ್ಟಿಗೆ ಒಂದು ಕಂಬಳದಲ್ಪ ಅಡಿಗೆ ಮಲ್ಪುನಂಚಿತ್ನ ಖುಷಿ ಕಂಬಳದಲ್ಪ ಬಜಿಲ್ ವಸಂತಿರ್ನ ಬಜಿಲ್ ತಿನ್ಪುನಂಚಿತ್ನ ವಿಜಾರದ ತಂಡ ಒಟ್ಟುಗೊಂಡು ಐತೊಟ್ಟುಗು ಬೇತೆ ಬೇತೆ ತಂಡದಕ್ಕಲು ಎಂಚಿನ ಅಡಿಗೆ ಮಲ್ತೊಂದುಲ್ಲೇರು ಅವಲೊಂಜಿ ಟೊಮೆಟೊ ಸಾರ ಒಂದಿತ್ತಂಡು ಅವಲೊಂಜಿ ಪುಂಡಿ ರೆಡಿ ಇತ್ತಂಡು ಒಂಜಿ ಕಡೆ ಬಜಿಲ್ ರೆಡಿ ಉಂಡು ಒಂಜಿ ಕಡೆ ಸಜ್ಜಿಗೆ ಆತಂಡು ಒಂಜಿ ಕಡೆ ಆಪ ಇತ್ತಂಡು ಒಂಜಿ ಕಡೆ ಇಡ್ಲಿ ಇತ್ತಂಡು ಮಾತೇರ್ಲ ಬಂಜಾರ ತಿನ್ಪುಲಿಕ ಬೋಡಾಯಿನ ರೀತಿಡು ಒಂಜಿ ಅಡಿಗೆದಾರೇನು ಲೆತೊಂದು ಬತ್ತದು ಮಾತಾ ತಂಡದಕ್ಕೆಲ್ಲ ಅಡಿಗೆ ಮಲ್ತೊಂದು ತಿನ್ನೊಂದು ಖುಷಿ ಇಟ್ಟ ಅನ್ನ ಮೇಕೆ ಲೆಕ್ಕ ಉಲ್ಲೇರು ಒಂದು ಕಂಬಳದ ಪಿರವುದ ಸ್ಟೋರಿ ಎದುರುಡೊಂಜಿ ಕರೆಕ್ಟ್ ಎರುಕುಲು ಪಾರ್ನ ಮಾತ್ರ ಕಂಬಳದ ಪಿರವುಡು ಬೇತ ಸ್ಟೋರಿ ಇಲ್ಲ ಐಟು ಒಂಜಿ ಸ್ಟೋರಿ ಅಡಿಗೆದ ಸ್ಟೋರಿ ಆ ಅಡಿಗೆದ ಸ್ಟೋರಿನ ಸಂಪೂರ್ಣವಾದ ವಿವರಿಸೋಂಚಿತ್ತ ಒಂದು ಎಲ್ಲ ಪ್ರಯತ್ನ ನಾನಾತ ಟೀಮ್ದ ಮಲ್ಪೋಡಿತ್ತು ಮಸ್ತ್ ಉದ್ದ ಹಾಪುಂಡು ಬಂದ ಕಾರಣಕ್ಕೆ ಎಲ್ಲೆಡೆ ಮುಗಿತದ. ಹರಿಪ್ರಸಾದ್ ಬೊಕ್ಕ ನಾಗೇಂದ್ರ ರೈನೊಟ್ಟಿಗೂ ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಪುತ್ತೂರು. ಹತ್ತೂರ ಒಡೆಯನ ನಾಡಿಗೆ ಕಾಲಿಟ್ಟಿದೆ ಕಾಟನ್ ಕಿಂಗ್. ಬೇಸಿಗೆಯ ಬಿಸಿಗೆ ದೇಹವನ್ನ ಕೂಲ್ ಆಗಿರಿಸುವ ಕಾಟನ್ ಬಟ್ಟೆಗಳು ಇದೀಗ ನಿಮ್ಮೂರಿನಲ್ಲಿ. ದೇಶಾದ್ಯಂತ 230 ಶೋರೂಮ್ಗಳನ್ನು ಹೊಂದಿರುವ ಪುರುಷರ ರೆಡಿಮೇಡ್ ಉಡುಪುಗಳ ಸುಪ್ರಸಿದ್ಧ ಸಂಸ್ಥೆ. ಉತ್ತಮವಾದ ಆಂಟಿಸ್ಟೈನ್ ಹಾಗೂ ಬ್ರೀತ್ ಫ್ರೀ ಬಟ್ಟೆಗಳ ಅಪೂರ್ವ ಸಂಗ್ರಹ. ಗ್ರೌಂಡ್ ಫ್ಲೋರ್, ಜಿಎಲ್ ಕಾಂಪ್ಲೆಕ್ಸ್, ಮೇನ್ ರೋಡ್, ಪುತ್ತೂರು. ಕಾಂಟ್ಯಾಕ್ಟ್ 08251 470 541. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.